ನಮಸ್ಕಾರ ಬಂಧುಲೆ, ಯಾನು ಅರುಣ್ ಉಳ್ಳಾಳ್. ಯುಗ ಯುಗಾದಿ ಕಳೆದರೂ ಯುಗಾದಿ ಮರಳಿ ಬರುತ್ತಿದೆ ಪನ್ಪುಲಕ ತುಳುವೇರ್ನ ಯುಗಾದಿ ಹೊಸ ವರ್ಷ ಬಿಸು ಬೈದಲು ಮರಿ ಪುರ್ಲುದ ಸಂತೋಷಡು ನಮ್ಮ ಎದುಕೊಂದಂಚಿನ ಗಡಿಗೆ ಮುಖ್ಯದ ಬಂಧುಲೆ. ಸೌರಮಾನ ಪದ್ಧತಿದ ಸುರುತ್ತ ಕಾಲಮಾನದ ಲೆಕ್ಕ ಆ ಪ್ರಕಾರ ಸುಗ್ಗಿ ಕರಿದು ಪಗ್ಗು ಬರ್ಪುನಂಚಿನ ಗಳಿಗೆ ಐನು ಬಿಸು ಕಣಿದಿದು ಎದುಕೊಂದಂಚಿನ ಮಂಗಳ ಮೂರ್ತು. ಆ ಪ್ರಕಾರ ಸುದೆಕ್ ಮೀನು ಪತ್ತೆರೆ ಪೋಪುನಂಚಿನ ಪರ್ಬ, ಕಣಿದೀದು ಐನ ಐತ ಪೊರ್ಲುನು ಕಣ್ಣು ಜಿಂಜಾವುನಂಚಿನ ಪರ್ಬ, ತೆಪ್ಪಂಗಾಯಿ ಕೋರಿದ ಕಟ್ಟ ಗೊಬ್ಬುನಂಚಿನ ಪರ್ಬ, ಅಪ್ಪೆರೆ ಪಾಡುದು ಭೂಮಿಗೆ ಗೀಟು ಇಪ್ಪುನಂಚಿನ ಕುರುಂಬಿಲಿ ಪಾಡುನಂಚಿನ ಪರ್ಬ, ವಿಶೇಷತಃ ಕೈಬಿತ್ತು ಪಾರಾದು ಭೂಮಿಗೆ ಸಮೃದ್ಧಿದ ಫಲವಂತಿಕೆ ಎದುಕೊಂದಂಚಿನ ಪರ್ಬ, ದೈವ ದೇವರಿಗೆ ಬಿಡ್ದುದ ಅಗೆಲು ಬಲಸುನಂಚಿನ ಪರ್ಬ, ಪೇರು ಪಾಯಸ ಮಲ್ತದು ಇರೆ ಬಲ್ತದು ಒಟ್ಟು ಒರ್ಮೈತದು ವನಸು ಮಲ್ಪುನಂಚಿನ ಹೊಸ ವರ್ಷ. ಇಂಚ ಬೇತೆ ಬೇತೆ ನಮ್ಮನೆಡು ಬಿಸು ಪನ್ಪುನೇಕ್ ఒక ಕೃಷಿ ಪದ್ಧತಿಗಳ ಬಾರಿ ಮುಟ್ಟದ ಸಂಬಂಧ ಅಂಚಿತ್ತಿ ಬಿಸು ಈವೋಡು ಸಮೃದ್ಧಿದ ಹೊಲಬಾದು ಬೈದಲು ಎದುಕೊಂದಂಚಿನ ಗಳಿಗೆ ಬಂದುಲೆ ನಂಗೆ ಮಾತರೆಗಳ ಗೊತ್ತುಂಡು ಬಾರಿ ಬೇಜಾರದ ಸಂಗತಿ ದಾದ ಪಂಡ ಈವೋಡುದ ಬಿಸುನು ಒಟ್ಟು ಸೇರಿದು ಒರ್ಮೈತದು ನಾಡ ಪರ್ಬಲಕ ಮಿನದನ ಮಲ್ಪೆರೆ ಸಾಧ್ಯ ಒಂದಿಜ್ಜಿ ಇಂದು ದಾಯ ಪಂಡ ಲೋಕಗು ಕಬಿದಿನಂಚಿನ ಕೊರೋನಾ ಪನ್ಪುನಂಚಿನ ಮಾಮಲ್ಲ ಮಾರಿ ಬಿದೆ ಐನು ಮುತ್ತಾಯರಂಚಿನ ಶಕ್ತಿ ದೈವ ದೇವರ ಕೊರಡು ಈ ಜಗತ್ತಿಗೆ ಬತ್ತಿನಂಚಿನ ಕರೋನಾ ಪನ್ಪುನಂಚಿನ ಮಾರಿ ಹೋಗುಂಡು ಐತ ಬಿದೆ ಮುತ್ತಾದು ಲೋಕಗು ಅರಸಂದ ತೆಲಿಕೆ ಕೊರಡು. ಆ ಮುಖೇನ ಬಿಸು ಸಮೃದ್ಧಿದ ಕಾಲ ಅದು ಈ ಲೋಕೋಡು ಇತ್ತಿನಂಚಿನ ದುಗುಡ ದುಮ್ಮಾನಲ್ಲ ದೂರ ಮಲ್ಪೆರ ಸಾಧ್ಯವಾಡು. ಎಲ್ಲದ ದಿನೊಟ್ಟು ಬಿಸುನು ಎಂಚ ಆಚರಣೆ ಮಲ್ಪುಗ ಪಂಡ ನಮ್ಮ ಸಮೃದ್ಧಿದ ಸಂಕೇತವಾದ ಕೊಡೊಂಜಿ ಇಲ್ಲಡೆ ಸಮೃದ್ಧಿ ಕೊರಡು ಏರು ಬಂಗಡುಲ್ಲೇರ ಈ ಕೊರೋನಾ ಪನ್ಪುನ ಕಾರಣ ಬಂಗಡುಲ್ಲೇರ ಅಕ್ಲಿಗೆ ಎಂಕಲ್ಲ ಕೈ ಪೊಂಡಿಡಾಪುನ ತಾಂಡಲ ಕೊರ್ದು ಅಕ್ಕಲಿಲ್ಲಡೆ ಬಿಸು ಕಣಿತ ಹೊಲ್ಸು ಬರ್ಪುನಲಕ ಮಲ್ಪುಗ. ಆ ಮುಖೇನ ದೇವರನ ಅನುಗ್ರಹಕ್ಕೆ ಪಾತ್ರಕ ಈಯೋಡುದ ಬಿಸು ಲೋಕಗ್ ಸುಭಿಕ್ಷೆ ಕನವಡು ಹೊಲ್ಸು ಕನಡು ಉಲ್ಲೇಸ ಕನೋಡು ಕುಟುಂಬಡು ಉಪ್ಪುನಂಚಿನ ದಾರಿದ್ರ್ಯರು ದೂರ ಅದು ಹೊಸ ಸಂತೋಷದ ಹೊಸರು ಎರ್ಕೊಂದು ಉರ್ಕೊಂಡು ಬರಡು ಪನ್ಪುನ ಆಶಯದೊಟ್ಟಿಗೆ ಮಾತೆರ್ಗಲ ಬಿಸು ಪರ್ಬದ ಅರ್ತಿ ಪಿರುತಿದ ಉಡಲು ಜಿಂಜಿನ ಎಡ್ಡೆಪುಡು. ನಮಸ್ಕಾರ.